ಕ್ಯಾಬೂಸ್ ಒಂದು ಪುನಃ ಮಾತಗಲೆಗಲ ಯಾನ ಅಶ್ವಿನಿ ಆರ್ ಶೆಟ್ಟಿ ಮೋಕಿಡೆದು ಕೊಂಬೆ ಇನ್ನು ಯಾನು ನಿಗಲ್ನೊಟ್ಟಗು ಸಾಮ್ರಾಳಿದ ಸುಕ್ಕನ ಎಂಚ ಮಲ್ಪನೊಂದು ತೋಜಾವೆ. ಸಾಮ್ರಾಳಿದ ಪಲ್ಯ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್ ರೈಸ್ ತೊಟ್ಟುಗು ಆಪುಣ ಒಂದೇ ನಿಗಲ ಇನಿಯೇ ಮಲ್ಪರಂದೆನ್ನದೆ ನಿಗಲೇಗ ಮಲ್ತಿ ಬೊಕ್ಕ ಎಂಚ ಆಂಡ ಪಂಡದೆ ಇಂಕ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಲ್ಪುನ ಮೂಲಕ ತೆರಿಪಾಲೆ. ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ದು ನಿಗಲ ಫ್ರೆಂಡ್ಸ್ ಫ್ಯಾಮಿಲಿ ದೊಟ್ಟುಗು ಶೇರ್ ಮಲ್ಪ್ಲೆ. ಎನ್ನ ಚಾನಲನ್ನು ಫಸ್ಟ್ ಟೈಮ್ ತೂವೊಂದು ಉಪ್ಪುನಗಲೆಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸೈಡ್ ಇಡಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ. ನನಾತ್ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ನು ಯಾ ನಿಗಲ್ನೊಟ್ಟುಗು ಶೇರ್ ಮಲ್ಪೆ. ಬಲ್ಲಾಲ್ಸ್ ಕ್ಯಾಬೂಸ್ನು ಫೇಸ್ಬುಕ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಅಲ್ಲ ಫಾಲೋ ಮಲ್ತದು ಎಂಕ ಸಪೋರ್ಟ್ ಮಲ್ಪ್ಲೆ. ಸಾಮ್ರಾಳಿದ ಪಲ್ಯ ಮಲ್ಪರೆಗೆ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಅನ್ನು ಮೂಲ ತೋಜಾ ಒಂದುಲ್ಲೆ ಫ್ರೆಂಡ್ಸ್. ಸಾಮ್ರಾಳಿನ ಚೂಲಿ ಕಲೆಪಿನ ಒಂಜಿ ಮಲ್ಲ ಟೆನ್ಷನ್ದ ವಿಷಯ ಅವೇನು ನೀನು ಈಸಿಯಾದ ಎಂಚಾಯ್ತ ಸಿಪ್ಪೆನ ಲಕ್ಕವನು ಪಂಡದೆ ಅಂತ ತೋಜಾವೆ. ಮಸ್ತ್ ಫಾಸ್ಟ್ ಆದ ನಾವು ಈ ಪ್ರೊಸೆಸ್ಸನ್ನು ಮಲ್ತೊಂದು ಕೈಪನ್ನು ರೆಡಿ ಮಲ್ತೊನ್ನಲ್ಲಿ ಅರ್ಧ kg ಸಾಮ್ರಾಳಿದೆ ತೊಂದೆ ತುಲೆ ಒಂದು ಸಾಮ್ರಾಳಿ ಒಂದೇ ನಾನು ಓವರ್ ನೈಟ್ ನೆನೆತ್ತೀತೆ ಕಾಂಡೆ ಕೈಪ್ ಮಲ್ಪುನೊಂದಾಂಡ ರಾತ್ರಿ ನೆನೆತದೀತೆ ಮನದಾನಿ ಕಾಂಡೆ ಹೊರತ ಮಣ್ಣದ ನೀರನ್ನು ಕೆಸರು ನೀರನ್ನು ಕಲೆದು ಇಂಚಾವೇನು ಕೈತ ಬಿರೇಲಿಡು ಒಂತೆ ಪ್ರೆಸ್ ಮಲ್ತನ ಚೂಲಿ ಮಾತ ಜಾರುಂಡು ಮಸ್ತ್ ಈಸಿಯಾದ ಎಂಕಲು ನೆತ್ತ ಚೂಲಿನ ದೆಪ್ಪೊಲಿ. ಈ ಟ್ರಿಕ್ಕನ್ನು ಎಂಕೆ ನನ್ನ ಫ್ರೆಂಡ್ ಕಲ್ಪ ಕೊಡ್ತೀನಿ ತುಲೆ ಮಸ್ತ್ ಈಸಿಯಾದ ಜಾರೊಂದುಂಡತ್ತೆ ಮಾತ ಎಲ್ಲ ಇಂಚನ ಯಾನು ಕಲೆ ಒಂಬೆ. ನಾರ್ಮಲ್ ಟೆಂಪರೇಚರ್ ವಾಟರ್ ಇಡೆ ಯಾನ ನೆನೆತದೀತೆ ಬೆಚ್ಚ ನೀರ್ದಾಲ ಪಾಡ್ದಜ್ಜಿ. ಎಸ್ ಗೋಣಿಡ್ಲ ಒಂದೇನು ಪಾಡ್ದು ನೆಲಕ್ಕೆ ದರ್ತದ ಚೂಲಿ ಲಕ್ಕಾವೇರು ಅವಲ ಮಲ್ತೊನ್ನೊಲ್ಲಿ ಒಂದೊಂತೆ ಪೊಸತ್ತಾತೆ. ಎಸ್ ಇಂಚ ಕೈಟ್ ಮಲ್ತನ ತುಲೆ ಒಂಜೊಂಜೆ ಬುಡೊಂದು ಬರ್ಕೊಂಡು ಚೂಲಿ ಮಾತ. ಎಸ್ ಪರ್ಫೆಕ್ಟ್ ಇಂಚ ಏನು ಮಾತ ಇಲ್ಲ ಮಲ್ತದ ರೆಡಿ ಮಲ್ತೊಂಬೆ. ಎಸ್ ಹೊರ ಲುಂಬೊಂದೆ ಒಂದೇನು ಇತ್ತೆ ಕಟ್ ಮಲ್ಪುಗ ಒಂದು ಅಂಚನೆ ದೀಂಡ ಪಕ್ಕ ಕಪ್ಪ ಹಾಪುಂಡು ಅಂಚ ಅದು ಕಟ್ ಮಲ್ತದು ಒಂಜಿ ಬಾಜನಡ ನೀರುಡು ಪಾಡ್ದೀತೆ ನಮ್ಮ ಒಗ್ಗರಣೆ ರೆಡಿ ಮಲ್ಪ ಮುಟ್ಟ ಒಂತೆ ನೀರುಡು ಉಪ್ಪಾಡು ತುಲೆ ಒಂಚ ಕಟ್ ಮಲ್ತೊಂದೆ ಎಲ್ಲಿ ಪೀಸ್ ಮಲ್ಪುವೆ ಮಸ್ತ್ ಮಲ್ಲ ಉಂಡತ್ತೆ ಅಂಚ ಅದು ಒಂತೆ ಕಟ್ ಮಲ್ಪುವೆ ಅತ್ತೆ ಲೈಟ್ ಅದು ತುಲೆ ಪೂರ ಎಲ್ಲ ಮಲ್ತದು ಇಂಚ ನೀರುಡು ಪಾಡ್ದಿಯೇ ಒಂತೆ ಪುರ ತುಪ್ಪಾಡು ನಮ್ಮ ಒಗ್ಗರಣೆ ರೆಡಿ ಆನ ಮುಟ್ಟ. ಇತ್ತೆ ಬೆಚ್ಚಾತಿನ ಬಾಜನಗು 2 ಟೇಬಲ್ ಸ್ಪೂನ್ ದಾತು ತಾರಾಯ್ದೆಣ್ಣೆ ಪಾಡಿಯೇ 1 ಸ್ಪೂನ್ ದಾತು ಸಾಸಿವೆದ ಕಾಳು ಸಾಸಿವೆ ಚಟಪಟ ಪನ್ನಾಗ 1 ಟೇಬಲ್ ಸ್ಪೂನ್ ಉರ್ದಬೇಳೆ 2 ಗಾಟಿ ಮುಂಚಿನ ಪೊಲ್ತುದು ಪಾಡುವೆ ಹ್ಯಾಂಡ್ಫುಲ್ ಆಫ್ ಕರಿ ಲೀವ್ಸ್ ಒಂತೆ ಕಾಯಡು ಒಗ್ಗರಣೆ ಉರ್ದ ಬೇಳೆದ ಕಲರ್ ಚೇಂಜ್ ಆಪುಂಡು ಆ ಟೈಮಡು ಕಟ್ ಮಲ್ದಿನ ಒಂಜಿ ನೀರುಳ್ಳಿನ ಪಾಡುವೆ ಆನಿಯನ್ನನ್ನು 1 ಮೀಡಿಯಮ್ ಸೈಜ್ದ ಆನಿಯನ್ನನ್ನು ಕಟ್ ಮಲ್ದು ಪಾಡಿಯೇ. ಎಸ್ 1 ಟೊಮ್ಯಾಟೊ ಫೈನ್ಲಿ ಚಾಪ್ ಮಲ್ದೆ ಅವನ್ನ ಆ್ಯಡ್ ಮಲ್ತದ್ದು ಒಂತೆ ಪೊತ್ಪುಗಾತೆ ನನ್ನ ಬೊಕ್ಕ ಸಾಮ್ರಾಳಿನ ಕಟ್ ಮಲ್ತದ್ದು ಈತಾತ ಅವೆತ್ತ ನೀರನ್ನು ಕಲೆದು ಇತ್ತೆ ಬಣಲೆಗೆ ಆ್ಯಡ್ ಮಲ್ಪುವೆ. ಎಸ್ ಹ್ಯಾಂಡ್ಫುಲ್ ಆಫ್ ಕರಿ ಲೀವ್ಸ್ ಇಂಪಾರ್ಟೆಂಟ್ ನೆಕ್ ಎಡ್ಡೆ ಫ್ಲೇವರನ್ನು ಆ್ಯಡ್ ಮಲ್ಪುಂಡು ಒಂಜಿ ಎಲ್ಲಿಯೇ ಮಿಕ್ಸ್ ಕೊರ್ಕ ನೀರನ್ನು 1 ಬೌಲ್ದಾತು ಪಾಡಿಯೇ ಬೇಯರೆಗೆ ಲೋ ಫ್ಲೇಮಡು ಒಂದೇನೊಂಜಿ 15 ಮಿನಿಟ್ಸ್ ಬೇಯ್ಪಾಗ ನೀರು ಮಿಡಲ್ ಇಡೊಂಚು ಚಕ್ ಮಲ್ತೊಂದುಪ್ಲೆ ಫ್ರೆಂಡ್ಸ್ ನೀರು ಕಡಿಮೆ ಒಂತೆ ನೀರು ಪಾಡೊನ್ಲೆ. ಎಸ್ ಸಿಕೆ ಬರ್ನಾಗ ಅರ್ಧ ಟೇಬಲ್ ಸ್ಪೂನ್ ಟರ್ಮರಿಕ್ ಪೌಡರ್ಲ ರುಚಿಗೆ ಬೋಡಾಯಿನಾತು ಉಪ್ಪು ಪಾಡ್ದು ಮುಚ್ಚಳನ ಮುಚ್ಚುದು ಬೇಯ್ಪಾಗ. ಎಸ್ ರುಚಿಗೆ ಬೋಡಾಯಿನಾತು ಉಪ್ಪು ಒಂದು ಪೊಟ್ಯಾಟೊದ ಲಕ್ಕ ಅಂತೆ ಬೇಗನೆ ಬೇಯ್ಪುಂಡು ಮಸ್ತ್ ಟೈಮ್ದಲ್ಲದೆ ತೊಂಬುಜಿ ಬೇಯರೆಗೆ ಎಲ್ಲಿ ಮಿಕ್ಸ್ ಕೊರ್ದು ಮುಚ್ಚಳ ಮುಚ್ಚುದು ಬೇಯರೆ ಬುಡ್ಪೆ. ಐಕಿತ್ತೆ ಮಸಾಲ ರೆಡಿ ಮಲ್ಪೊಡೆಂಕಲ್ಲ ಒಂದೇನು ಬೇಯರೆ ಬುಡ್ಕ ಅಂಚನೆ. ಎಸ್ ನೀರು ಮಾತ್ರ ಚಕ್ ಮಲ್ತೊಂದುಪ್ಲೆ ಫ್ರೆಂಡ್ಸ್ ಮಿಡಲ್ ಇಡು ಇತ್ತೆ ಐಕ ಮಸಾಲಾಗದು ಬೆಚ್ಚಾತಿನ ಪ್ಯಾನಗು ಎಡ್ಮ ಘಾಟಿ ಮುಂಚಿ ಪಾಡಿಯೇ
ಒಂತೆ ಎಣ್ಣೆನ ಸ್ಪ್ರಿಂಕಲ್ ಮಲ್ತೆ ಕೊಕೊನಟ್ ಆಯಿಲ್ ಎದೆತ್ತೊನ್ಲೆ ಎಡ್ಡೆ ಫ್ಲೇವರ್ ಅನ್ನು ಕೊರ್ಪುಂಡು ಈ ಆಯಿಲ್ ಲೈಟ್ ಅದು ಒಂಚೂರು ಫ್ರೈ ಮಲ್ತೊಂಗ ಅವೆಡ್ ಬೊಕ್ಕನೆಕ್ ಅರ್ಧ ಟೇಬಲ್ ಸ್ಪೂನ್ ದಾತ ಸಾಸಿವೆ ಸಾಮ್ರಾಳಿ ಗ್ಯಾಸ್ಟಿಕ್ ಆಪುಣು ಪನ್ಪಿನಗಲು ಸಾಸಿವೆನೆ ಅವಾಯ್ಡ್ ಮಲ್ಪಡೆ. ಎಸ್ 1 ಟೇಬಲ್ ಸ್ಪೂನ್ ದಾತ ಉರ್ದಬೇಳೆ, 1 ಟೇಬಲ್ ಸ್ಪೂನ್ ದಾತ ಜೀರ್ದರಿ, 1 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ, ಹ್ಯಾಂಡ್ಫುಲ್ ಆಫ್ ಕರಿ ಲೀವ್ಸ್, ಬೆಳ್ಳುಳ್ಳಿ ತುಲೆ ಒಂಜಿ ಎಡ್ ಮಾಡ್ದು 10 ತೊನ್ಲೆ ಮಲ್ಲೆ ಜೆಡ್ಡೆ ಫ್ಲೇವರ್ ಕೊರ್ಪುಂಡು. ಬೆಳ್ಳುಳ್ಳಿಲ ಗ್ಯಾಸ್ಟಿಕ್ ಗೆಡ್ಡೆ ಸೊ ಸ್ಕಿಪ್ ಮಲ್ಪಡೆ. ಕರೆಕ್ಟ್ ಅದು ಕಾಯಿಗಿನ ಫ್ಲೇಮನ್ನು ಆಫ್ ಮಲ್ಪುಗ ಲೋ ಫ್ಲೇಮಡೆ ಒಂದೇ ನಾನು ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್. ಎಸ್ ಪರ್ಫೆಕ್ಟ್. ಇತ್ತೆ ಫ್ಲೇಮನ್ನು ಆಫ್ ಮಲ್ತದ್ಯಾನು ಒಂಜಿ ಬೌಲ್ದಾತು ತಾರಾಯಿನ ಆ್ಯಡ್ ಮಲ್ತೆ ಒಂದು ಅಡೆಗೆ ಬೆಚ್ಚಗೊಂತೆ ಅರೋಮ್ಯಾಟಿಕ್ ಆಪುಣಾತೆ ಜಾಸ್ತಿ ಫ್ರೈ ಮಲ್ಪರೆಗಿಜ್ಜಿ. ಎಸ್ ಒಂದು ಕಂಪ್ಲೀಟ್ ಆದ ಕೂಲ್ ಆವಡು ಹಾಕಿ ನಾವೇನೆ ಅಂಕಲ್ ಮಿಕ್ಸಿಗೆ ಟ್ರಾನ್ಸ್ಫರ್ ಮಲ್ಪುಗ ಜಾರಿಗೆ ನೀರು ಪಾಡಂದೆ ಒಂಜಿ ಸುತ್ತು ತಿರ್ಗಾಗ ಅವೇನು ರೆಡಿ ಮಲ್ತದಿಯೇ ಯಾನು ಇತ್ತೆ ತೂಲೆ ಎಂಕಲ್ನ ಸಾಮ್ರಾಳಿ ಪರ್ಫೆಕ್ಟ್ ಆದ ಬೇಯ್ದಂಡು ಆಫ್ಟರ್ 15 ಮಿನಿಟ್ಸ್. 1 ಟೇಬಲ್ ಸ್ಪೂನ್ ದಾತ್ ಬೆಲ್ಲ ಪಾಡೊಂದುಲ್ಲೆ ಒಂದು ಸಾವಯವ ಬೆಲ್ಲ ಪನ್ಪೇರು ಕೆಮಿಕಲ್ ಫ್ರೀ ಬೆಲ್ಲ. ಕಡೆ ದೀತಿನ ಮಸಾಲಾನು ಆ್ಯಡ್ ಮಲ್ತಂದುಲ್ಲೆ ಫ್ರೆಂಡ್ಸ್. ಬೆಲ್ಲ ಸ್ಕಿಪ್ ಮಲ್ಪೊಡ್ಚಿ ಇಂಚಿತ್ತಿನ ಕೈಪುಗು ಬೆಲ್ಲ ಪಾಡುಂಡನೆ ಟೇಸ್ಟ್ ಎನ್ಹ್ಯಾನ್ಸ್ ಆಪುಂಡು ಎಲ್ಲಿಯೇ ಮಿಕ್ಸ್ ಕೊರ್ಕ. ಈ ಟೈಮಡು ಉಪ್ಪು ಅಂತೆ ಚೆಕ್ ಮಲ್ತೊನ್ಲೆ ಫ್ರೆಂಡ್ಸ್. ಬೆಲ್ಲ ಜಾಸ್ತಿಲ ಪಾಡ್ರೆ ಇಜ್ಜಿ ಅರ್ಧಡ್ದು 1 ಟೇಬಲ್ ಸ್ಪೂನ್ ಆತೆ. ಎಸ್ ಪರ್ಫೆಕ್ಟ್. ನಾನೆಲ್ಲ ಒಂತೆ ಗ್ರೇವಿದೆಲ್ಲ ಕಬೋರ್ಡ್ ಒಂದಾಂಡ ಒಂಜಿ ಅರ್ಧ ಬೌಲ್ದಾತ ನೀರು ಆ್ಯಡ್ ಮಲ್ತೊನ್ಲೆ. ಚಪಾತಿ ದೋಸೆಗಂಡ ಒಂಚೂರು ನೀರು ಬೋರ್ಡ್ ಹಾಪುಂಡು ಈ ತಾಂಡ ಇಂಕಲ್ಲ ಬೆಚ್ಚ ಬೆಚ್ಚ ಸೂಪರ್ ಟೇಸ್ಟಿ ಆಯಿನ ಸಾಮ್ರಾಳಿದ ಸುಕ್ಕ ಪಲ್ಯ ರೆಡಿ ಆತಂಡು. ನಿಗಲು ಇನಿಯೇ ಮಲ್ತದ್ದು ಎಂಚ ಆಂಡ್ ಪಂಡದು ಎಂಕ್ ದಯದೀದು ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ ನಿಗಲ್ನ ಕಮೆಂಟ್ಸ್ ಎಂಕ್ ಇನ್ಸ್ಪಿರೇಷನ್ ನನಾತ್ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸನ್ನು ನಿಗಲ್ನೊಟ್ಟು ಶೇರ್ ಮಲ್ಪರೆಗ್. ಥ್ಯಾಂಕ್ಸ್ ಫಾರ್ ಸಪೋರ್ಟಿಂಗ್ ಮೀ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.